ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಏನು ಚಲೋ ಮಾತೆಲ್ಲ ತುಲೆ ಇನಿ ಎಂಕ್ಲ ಡಿನ್ನರ್ ಮಾಡ್ತದ ಇಲ್ಲಲೇ ಪಂಡ ಎಂಕ್ಲಂಜಿ ಸಂಡೇ. ಸೊ ಇನಿ ಎಂಕ್ಲ ದಾಯ್ತ ಬರೋ ಐಟಮ್ ಮಲ್ತ ನಿಂಗ್ಲೇಗೇನು ತೊಯ್ಪಂದು ಕೊರೋದಿಲ್ಲ. ತುಲೆ ಎಂಕ್ಲ ಬಂಗುದಲೆ ಮುಚ್ಚಲ್ಲಿ ದೆತ್ತಲ್ಲ ಪಂಡ ರಾಗಿ ಮುದ್ದೆ ಮಲ್ತದ. ಸೊ ಎಲ್ಲೆಲ್ಲೇ ಮುದ್ದೆ ಆದ ನಾವು ಬಟ್ ಐನು ಎಂಕ್ಲ ಬಂಗುದುಲೆಗ ಪೂರ ಮುಚ್ಚಿದು ಐನೆಂದು ಮಲ್ತಿರ್ತಾರೆ ಮುಚ್ಚಲ್ಲ ತುಲೆ ಏರೆಲ್ಲ ತೋಜರ ಬಳ್ಳಿ ಆಡೋದು ಬುಕ್ಕ ದಾಯ್ತಂದು ಪಂಡ ತುಲೆ ಎಂಕ್ಲ ಚಿಕನ್ ಪುಲಿ ಮುಂಚಿ ಮಲ್ತದ. ತುಲೆ ಎಂಚ ಉಂಡು ದಂಡ ನಮ್ಮ ಈ ಒಂಜಿ ಮರಿಯಳದ ಟೈಮ್ ಮಾಡೋದುಲೆ ಎಡ್ಡೆ ಹಾಪಡು ಬಡ ಈ ಪುಲಿ ಮುಂಚಿ ಬುಕ್ ಈ ಒಂಜಿ ರೀತಿದ ಐಟಮ್ ಎಂಕ್ಲ ಬಲ್ತದ ಮುದ್ದೆಲ ಪುಳಿ ಮುಂಚಿಲ ಇಂಥ ಈ ಒಂಜಿ ಇನಿ ಸಂಡೆದ ಒಂಜಿ ಸ್ಪೆಷಲ್ ಆದ ಮಲ್ತದ ಎಂಕ್ಲ. ಸೊ ಎಂಕ್ಲ ನಾನು ಇನ್ನು ದಾಯ್ತು ಮಲ್ಪೋದು ಮಂಡ ನನ್ನ ಟೇಸ್ಟ್ ಮಲ್ಪೆರ ಪೋಂದುಲ್ಲ. ಸೊ ಯಾನ್ಲ ಬಂಗುಲ ಬುಕ್ಕ ತುಲೆ ಅಮ್ಮಳ ಉಲ್ಲಲ. ಸೊ ಆಲೆ ಪೂರ ಮೇಕ್ ಮಂತನೆ ಪೂರ ಆಲೆ ಪೂರ ರೆಡಿ ಮಂತನೆ ಆಲೆ. ಸೊ ಎಂಕ್ಲ ಇತ್ತದಾಯ್ತು ಮನ್ಪಡೋದು ಮಂಡ ಎಂಕ್ಲ ಇನ್ನು ಟೇಸ್ಟ್ ಮಲ್ಪನೆ ಮಾತ್ರ ಯಾನ್ಲ ಬಂಗುಳ. ಸೊ ನನ್ನತ್ತೆ ಎಂಕ್ಲ ಇನ್ನೆಂತಲೇ ಟೇಸ್ಟ್ ಮಲ್ಪೆರ ಪೋಂದುಲ್ಲ ತುಲೆ ಒಂಜಿ ಮುದ್ದೆ ಪಾಡ್ದ. ಸೊ ಬಂಗುಳ ಉಲ್ಲಲ್ಲ ಅಲ್ಲ ಉಗ್ಗವ್ರ ಆತನ ಅಲ್ಲ. ಸೊ ಇತ್ತ ತುಲೆ ಚೂರು ಒಂಜಿ ಮುದ್ದೆ ತೊಂದೆ ಬುಕ್ಕದಲ್ಲೇ ಚೂರು ಈ ಕೋರಿದ ಸಾರು ಪಂಡ ಪುಳಿ ಮುಂಚಿ ಪಾಡ್ತಾ. ಸೊ ನಾನು ಅಂದೇನು ನಮ್ಮ ಟೇಸ್ಟ್ ಮನ್ಪುಂಚಿನ ಒಂಜಿ ಪ್ರೋಗ್ರಾಮ್ ತುಲೆ ಪಂಡ ದೆಟ್ಟದಂಡ ಈ ಮುದ್ದೆ ತಿನ್ಪುನಟ್ಲ ಒಂಜಿ ವಿಶೇಷ ಓದುಂಡು ಪಂಡ ಎಂಚಂದು ಪಂಡ ತುಲೆ ಮುದ್ದೆನ ಈ ರೀತಿ ಒಂಜಿ ಎಲ್ಲ ರೀತಿ ಪತೊಂದು ಮುಖದ ಜಾಸ್ತಿ ಸಾರು ಬಿಡಂಡು ಇಂದೊತ್ತೆ ಪನಿತೆ ಗಸಿ ಅದನ್ನ ತುಲೆ ಐತೆ ಈ ರೀತಿ ಎಡ್ಡೆ ಮುದ್ದೆಗೆ ಎಡ್ಡೆ ರೀತಿ ತುಲೆ ಈ ರೀತಿ ಈ ಸಾರು ಪುರ ಸಿಕ್ಕಾಪಟ್ಟೆ ದೆಕ್ಕು ಉಲೈ ಪೋಡು ತುಲೆ ಇತ್ತದಲೆ ಈ ರೀತಿ ಉಂಡು ತುಲೆ ಮುಂದೇನು ತುಲೆ ವಾವ್ ಮುದ್ದೆಲ ಬುಕ್ಕ ಈ ಕೋರಿ ಪುಳಿ ಮುಂಚಿಲ ಭಾರಿ ಸೂಪರ್ ಆಪಡು. ಸೊ ನಿಕ್ಕೆಲ್ಲ ಒಂದು ಸರ್ತಿ ಟ್ರೈ ಮಲ್ಪಳೆ ಈ ರೀತಿ ಅಲ್ಲ ಸಿಕ್ಕಾಪಟ್ಟೆ ಟೇಸ್ಟ್ ಉಂಟು ಬುಕ್ಕ ನಮಗೆ ಕೂಡ ಈ ಮುದ್ದೆ ಬರೋ ತಿನ್ನೀರಾತು ಗೊತ್ತು ಪೂಜಿ. ಸೊ ಆನ್ಲೈನ್ ಎಂಕ್ಲ ಈಡೆ ಬರ್ತದೆ ಎಂಕ್ಲ ಒಂದು ಟ್ರೈ ಮಲ್ಪವ ಅಲ್ಲ ಯಾನ್ಲ ಬಂಗುಳಗಳ ಮಸ್ತ್ ಖುಷಿ ಆಪ ನಾಡೆಗ್ಲ ಪಂಡ ಅಲ್ಲಿ ರಾಗಿಲ ಅಂದಲ ಜೋಕ್ಲಿ ಪೂರ ಎಡ್ಡೆ ಕೋರ್ದೊಟ್ಟಿಗೆ ತುಲೆ ಸಿಕ್ಕಾಪಟ್ಟೆ ಟೇಸ್ಟ್ ಆಗ್ಬೋದು. ಸೊ ಯಾನ್ಲ ಬಂಗುಳ ಅಂತೂ ಮಸ್ತ್ ಟೇಸ್ಟ್ ಮಾಡ್ತದಲ್ಲ. ನೆಕ್ಸ್ಟ್ ಎಂಕ್ಲ ಅಮ್ಮ ಅಲೆ ಕಾರಣ ಓಕೆನಾ ಫ್ರೆಂಡ್ಸ್. ಇನ್ನಿತ್ತ ಒಂಜಿ ಡಿನ್ನರ್ ಈ ರೀತಿ ಇರುತ್ತದೆ ನೈಟ್. ಓಕೆನಾ, ಬಾಯ್ ಬಾಯ್. ನೆಕ್ಸ್ಟ್ ಬ್ಲಾಗ್ ಎಂಕ್ಲ ತಿಕ್ಬ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ತಿಕ್ಬ. ಬಾಯ್ ಬಾಯ್.